ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ನಾನು ಮಧ್ಯಾಹ್ನದಿಂಚಿ ವೀಡಿಯೋ ಸ್ಟಾರ್ಟ್ ಮಾಡಿದೆ ಕಾಣಂತೆ ವೀಡಿಯೋ ಮಲ್ಪರಾತಿಚ್ಚಿ ಕಾಣಂತೆ ಇಂಕ ಬೇಲೆಲ್ಲ ಎತ್ತನ ಬಕ್ಕಂತೆ ಇನಿ ಗುರುವಾರ ಹಂಚ ಪೂಜೆ ಅಲ್ಪರೆತ್ತಂಡು ಗುರುವಾರ ಏನ ಪೂಜೆ ನೆನ್ನರ್ನಿಗಳು ಗುರುವಾರ ಏನು ಗುರು ರಾಘವೇಂದ್ರನ ಪೂಜೆ ಮಲ್ಪರೆಗೆ ನಾನು ಶುರು ಮಾಡಿದೆ ಈ ಗುರುವಾರದಿಂಚಿ ಅಂಚ ಪೋಯಿ ಗುರುವಾರ ಪಂದೆನಿ ಗಳ್ಳ ಮಠಕ್ಕೆ ಪೋತೆ ಅಂದು ಫೊಟ್ಟೋಗೆ ತಂದೆಂದು ಅಂಚೆ ಈ ವಾರದಿಂಚಿ ಗುರು ರಾಘವೇಂದ್ರನ ಪೂಜೆ ಗುರು ರಾಘವೇಂದ್ರ ಸ್ವಾಮಿಲಿನ ಪೂಜೆ ಮಲ್ಪರೆಗ್ಯಾನ ಇನ್ನಿರ್ದಿಂಚಿ ಶುರು ಮಲ್ದೆ ಅಂಚ ಇನ್ನಿರ್ದಿಂಚಿ ಸಂಕಲ್ಪ ಪೂಜೆ ಅಂಚ ಕಷ್ಟ ಬತ್ತನ ಬಂದು ದೇವ್ರ ಪರೀಕ್ಷೆ ಮಸ್ತ್ ಮಲ್ಪುಟ ನಮ್ಮ ಜೀವನಡು ಕಷ್ಟ ಬರ್ನಾಗ ದಾಯದ ಪರೀಕ್ಷೆ ಮಂಡ ನಿಕ್ಕೆ ಏನು ಕಷ್ಟ ಕೊರ್ಪೆ ಏನ ಕೈ ಬಿಡ್ಪನ ಅದೇಂಜೊಪ್ಪು ಬಂದು ಅಂಚೆ ನಮ್ಮ ಕಷ್ಟ ಬರ್ನಾಗ ಜಾಸ್ತಿ ದೇವರನ್ನು ಸ್ಮರಣೆ ಮಲ್ತಾರಡ ನಮ್ಮ ಕಷ್ಟ ಒಂತೆಂಡಲ್ ದೇವ್ರು ಪರಿಹಾರ ಮಲ್ಪಿರುವಂಪಿನ ಉದ್ದೇಶ ನಿಗುಲು ಎನ್ನದಾದ ಕಷ್ಟ ಅಂದು ನಮ್ಮ ಕಷ್ಟನ ಮಾತ ನಮ್ಮ ಪನನುಕೂಲ ರ್ಯಾಪುಜಿ ನಮ್ಮೊಂಜಿ ಆರ್ಥಿಕವಾದ ಕೆಲವೊಂಜಿ ಕಷ್ಟಲ್ ಮಾತ ಒಪ್ಪುವ ಮಾನಸಿಕವಾದ್ಲು ಒಪ್ಪುವ ಮಾತ ಪರಿಹಾರ ಮಲ್ಪಲೆ ದೇವರನ್ನು ನಮ್ಮ ಪ್ರಾರ್ಥನೆ ಮಲ್ಪುನು ಅಂಚ ಯಾನಿನಿ ಕಾಂಡಂತೆ ಅವೇ ಆಂಡ ಇಂಕ ಬೇಲೆ ಬೊಕ ಪೂಜೆ ದುವಿನ ಸ್ಕೂಲ್ ಬಿಡ್ದು ಬೊಕ ಇಲ್ಲಡಂತೆ ಬೇಲೆ ಪುರ ಆನ ಕಾಂಡು ಅಂಚೈತೆ ಮಧ್ಯಾಹ್ನ ದುವಿನತೆ ಬಾಲ್ವಾಡಿ ಇಡ್ಲತ್ತೊಂದು ಬೈದೆ ಇಲ್ಲಡು ಟಿ ವಿ ತೊಗೊಂದುಲ್ಲಿ ಅಂಚೈತೆ ನಾನು ಕುಂಟರ್ದರಂಡು ಕುಂಟೊಂಜಿ ಅರ್ಧನ ಬೇಲೆ ಪೆಂಡಿಂಗ್ ಉಂಡು ಜಸ್ಟ್ ಇತ್ತೆ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಾಡ್ತೀನಿ ನಿಕ್ಲಿಗೆ ಅಂಚ ವೀಡಿಯೋ ಎಡಿಟಿಂಗ್ ಮಲ್ಪರೆಗ್ಲ ಸುಮಾರು ಕೊರ್ತು ಬೋದು ಅಂಚ ವೀಡಿಯೋ ಎಡಿಟಿಂಗ್ ಮಲ್ಪನದಲ್ಲ ಮಲ್ಲ ಮಂಡೆ ಹೆಚ್ಚು ವೀಡಿಯೋ ಎಡಿಟಿಂಗ್ ಮಲ್ಪನ ಅಲ್ಪಗುಲ್ಲೆ ಅಂಚೈತೆ ಕುಂಟಾಡ್ದರಂಡು ಎಂಕ್ ಇಲ್ಲದ ಮಾತ ಬೇಲೆ ಐತ ಇಡಿಟ್ ಜೋಕುಲ್ನ ಬೇಲೆ ಅಂಚಿಡು ಪ್ರಾಣಿಲಿನ ನಾಯಿ ಪುಚ್ಚೆ ಕೋರಿಲು ಬಂದು ಐತ ಬೇಲೆ ಮಾತ ಬೇಲೆಲ್ನ ಏನು ಟ್ಯಾಲಿ ಮಲ್ತಂದು ಐತ ನಡುಟು ಯೂಟ್ಯೂಬುಡು ಡೈಲಿ ವೀಡಿಯೋ ಅಪ್ಲೋಡ್ ಮಲ್ಪೆ ಪನ್ಪಿನ ಒಂಜಿ ಚಾಲೆಂಜ್ ಒಂಜಿ ತಿಂಗೊಲ್ದಾಗೆ ತೊಂದೆ ಒಂಜಿ ತಿಂಗೊಲ್ ಚಾಲೆಂಜಿಗೆ ತೊಂದೆ ಬುಡಂದೆ ವೀಡಿಯೋ ಪಾಡುವೆ ಅಂದು ಅಂಚ ಒಂಜಿ ತಿಂಗೊಳ್ಳು ಒಂಜಿ ದಿನ ಎಂಕ್ ಮಿಸ್ ಮಲ್ಪರೆ ಮನಸ್ಸಿಜ್ಜೈಗೋಸ್ಕರ ಎಂಕ್ ಎಂಚ ವೀಡಿಯೋ ಬರ್ಪುಂಡು ಎಂಕ್ ಗೊತ್ತುಜ್ಜಿ ಆಂಡ ಏನಡೆ ಏತ್ ಸಾಧ್ಯ ಉಂಡು ವೀಡಿಯೋನ ಪಾಡೊಂದು ಉಪ್ಪು ಎಂದು ಎನ್ನುದೇನ ಪಿದೇ ಪೋರ ಆಪುಜಿ ಎನ್ನ ಒಂಜಿ ಎನ್ನ ರೌಟಿಂದ ಆದುಂಡು ಅವು ನಿಗಲ್ಟು ಶೇರ್ ಮಲ್ಪು ಪಿದೇ ಪೋಂಡ ಪಿದೇತ ವೀಡಿಯೋಲ ನಿಗಲೆ ಗೊತ್ತುಂಡು ಏತು ಲಾಯ್ಕ್ ಎಡಿಟ್ ಮಲ್ಪುವೆ ಏತು ಶೋಕ್ ವೀಡಿಯೋ ಮಲ್ಪು ಎಂದು ಬಟ್ ನಮ್ಮ ದಿನಾಲ ಇಲ್ಲದ ಪಿದೇಡ್ ತಿರುಗೊಂದು ಪೋನ ಗ್ರಹಿಣಿ ಪಣಿವಕ ಇಲ್ಲದನಿ ಕೆಲಸ ಮಲ್ತಂದು ಇಲ್ಲದ ವಿಚಾರಲಿನ ಮಾತ ಶೇರ್ ಮಲ್ಪೋಲ ಅಂಚ ಎನ್ನೊಂಜಿ ರೊಟೀನ್ ನಿಗಲಂಟು ಶೇರ್ ಮಲ್ದಿನಿ ಅಂಚ ದಾಲ ಎನ್ನೊಡ್ಚಿ ನಿಗಲು ಅಂಚನೆ ಬಯ್ಯಾರ್ದಿಂಚಿ ವೀಡಿಯೋನ ಕಂಟಿನ್ಯೂ ಮಲ್ತೆ ಇನಿ ಇದಾದನ್ನಾಗ ಕಲ್ನ ಇಲ್ಲಗೊಂಜಿ ಸೊತ್ತು ಬರ್ರೆಗ್ ಇಲ್ಲಗತ್ತು ದೈವದ ಒಂಜಿ ಸೊತ್ತು ಬರ್ರೆಗ್ ಅಂಚ ಅದು ಇನಿ ದೈವದ ಒಂಜಿ ನಮ್ಮ ತಂಬಿಲಗು ಪನಿಯಾರ ಬಲಸುನೊಂಜಿ ಟೇಬಲ್ ಇತ್ತುಜಿ ಬೇಂಚಿ ಅಂಚ ಅದು ಬೇಂಚಿ ಮಲ್ಪೋಡು ಅಂದು ಏತೋ ಸಮಯ ಹಿಡ್ದಿಂಚಿ ಏತೋ ವರ್ಷ ಹಿಡ್ದಿಂಚಿ ಪನೊಂದು ಎತ್ತೇರು ವೈಕ್ಲ ವಾ ಕೆಲಸ ಅವರೆಗ್ಲ ಸಮಯ ಸಂದರ್ಭ ಕೂಡ್ದು ಬರೋಡಿಗೆ ಅಂಚ ಆ ಸಮಯಡೆ ಮಾತ ಕೆಲಸ ಅವನು ಬರ್ಪುಂಡು ಪನ್ಲೆಕ್ಕ ಇನಿ ಇಲ್ಲಗ ಈ ಒಂಜಿ ದೈವದ ಪನಿಯಾರ ಬಲಸುನಂಚಿನ ಬೇಂಚಿ ಮಲ್ಪದೇರು ಮಾತಿರ್ಲ ಕುಟುಂಬದಗುಲು ಮಾತಿರ್ಲ ಸೇರ್ದು ಅಂಚ ಒಂಜೇ ಕೈಟ್ ತಾಟಿ ಬೊಟ್ಟುಗ ಮಂಡ ತಾಟಿ ಬೊಟ್ಟರೆ ಆಪುಜಿ ಮಾತಿರ್ಲ ಸೇರಿಂಡ ಮಾತ್ರ ತಾಟಿ ಬೊಟ್ಟರೆ ಸಾಧ್ಯ ಅಂಚ ಒರಿಯರ್ದು ದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ ಮಾತಿರ್ಲ ಕುಟುಂಬದಗುಲು ಸೇರಿಂಡ ಮಾತ್ರ ಆ ಒಂಜಿ ದೈವದ ಪ್ರತಿ ಒಂಜಿ ಕೆಲಸಲ ದುಂಪುಂಡು ಅಂಚ ನಮ್ಮ ಒಂಜಿ ಇಲ್ಲಗ ಈ ಒಂಜಿ ಸೊತ್ತು ಈ ಒಂಜಿ 25ನೇದ ಇಸ್ವೀಡು ಬತ್ತಿನ ಒಂಜಿ ಬಾರಿ ಖುಷಿ ಅಣ್ಣನಲ ದೈವದ ಕೆಲವೊಂಜಿ ಕೆಲಸ ಅವರ ಉಂಡು ಮಾತಲ ಅವಾರ್ಡ್ ಬಂದು ಕೈ ಮುಗಿ ಮನಸ್ಫೂರ್ತಿ ಅದು ಅಂಚ ನೇರು ಒಂಜಿ ಎನ್ನದೆರಿಗೆ ಎಂಚ ಒಂದೇನ ಒಂಜಿ ಕನಪೆ ಆನ ಎಂಚ ಇಲ್ಲಗ ದೈವದೇರು ಇರೆಗೆ ಬುಡ್ತಿನ ಬಂದು ಅಂಚ ಆರು ಅವು ದೆರ್ಪರೆಗೆ ಆಪುಜಿ ಎಂಕೆಂತೂ ಕೈಟ್ ದೆರ್ಪರೆಗೆ ಆತುಜಿ ಆರು ಬೊಕ ಮಂಡೇಡು ಕುಂಟು ಬಸದು ಕನ ತೀಯರು ಎಂಚಲ್ಲ ಅಂಚ ನಾನು ಮನದನಿ ಕಾಂಡೆನಿ ವೀಡಿಯೋ ಕಂಟಿನ್ಯೂ ಮಲ್ತೆ ಅಂಚ ಕಾಂಡೆ ತಿಂಡಿ ಇನಿ ಪದೆಂಗಿ ಕೊಡೆ ಬೈಯ ನೆನೆತಿದ್ದಿತ್ತೆ ಅಂಚ ಪದೆಂಗಿ ಬೇಯ್ಪಾಗ ಬಂದು ಮಸ್ತ್ ದಿನ ಉಂಡು ಪದೆಂಗಿ ಮಲ್ಪಂದೆ ದೋಸೆಂದು ಜಾಸ್ತಿ ದೋಸೆನೆ ಮಲ್ತದಿತ್ತೀನಿ ಅಂಚ ಕಾಂಡೆ ಒಂಜಿ ತಿಂಡಿ ಎಂಚಿನಾಂಡಲ ಆವಡತ ಸಾನಿದ್ಯಾಗ ಸ್ನ್ಯಾಕ್ಸ್ಗೆ ಕೊರ್ನೆಲ ಹಾಳು ತಿನ್ಪಿನಿಜ್ಜಿ ಆಂಡಲ ಕಾಂಡೆ ಇಲ್ಲಡವರ ತಿನ್ಪದು ಕಡಪುಡ್ರೆ ಕಾಂಡಲ ಮಲ್ಪುಡ ತಂದು ಇನಿ ತಿಂಡಿ ಪದಿಂಗಿ ತುಂಬೆದ ಗಿಡ ಅಂತೂ ಅಲ್ಪ ಅಲ್ಪ ಆತಂಡು ಲಾಯ್ಕ್ ಪೂ ಪೋತುಂಡು ತುಂಬೆದ ಗಿಡೊಟ್ಟು ಪೂ ಪೋಂಡು ಈಶ್ವರ ದೇವರನ್ನ ಕೃಪೆ ಉಂಡಿಂದು ಅರ್ಥಗೆ ಅಂಚ ಪನ್ಪೇರು ಬಕ್ಕ ಹಿಂಗೆ ಗೊತ್ತುಜ್ಜಿ ಚಂದ್ರ ತೂಲೆಗೆ ಚಂದ್ರ ದೇವರಿ ಮೀಟ್ ಲಾಯ್ಕ್ ತೋಜುಂಡು
ನಮ್ಮ ಮಕರ ಸಂಕ್ರಾಂತಿದ ಪಗದ ಒಂಜಿ ಪನ್ಪೆರ್ ಸೂರ್ಯನ ಪಥ ಬದಲಾವಣೆ ಆಪಿನಿಂದ ಅಂಚ ನಮ್ಮ ಪ್ರಕೃತಿಡ್ ಕೆಲವೊಂಜಿ ಏರುಪೇರು ಪೂರ ಆವೊಂದು ಬರ್ಪುಂಡು. ಪ್ರಕೃತಿ ಬದಲಾವಣೆ ಬರ್ಪುಂಡು. ಅಂಚನೆ ಇತ್ತೆ ಕಾಂಡೆ ಇತ್ತೆ ಪದಂಗಿ ಒಂಜಿ ಮೇಟು ಬೇಯೊಂದುಂಡು. ಪದಂಗಿನ ಯಾನ್ ಖಾಲಿ ಬೇಯ್ಪದ ಬುಡ್ಪಿನತ್ತು ಐಕ್ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಮಾತೆಲ್ಲ ಪಾಡ್ದು ಒಗ್ಗರಣೆ ಪಾಡ್ದು ಮಲ್ಪುನು ಲಾಯ್ಕ್ ಆಪುಂಡು ಅಂಚ ಮಲ್ತಂಡ. ದುಮ್ಮು ಮಾತ ಖಾಲಿ ತಾರೆ ಪಾಡದಿತ್ತೆ ತಾರೆ ಬೆಲ್ಲ ಪೂರ ಬೇಯನಕ ಇತ್ತೆ ಅಂಚ ತಿತ್ತೆ ಅಂತೆ ಮಲ್ಪುನ ರೀತಿ ಚೇಂಜ್ ಮಲ್ದೆ ಅಂಚ ಮಲ್ತಂಡ ಮಾತ್ರ ಇಜ್ಜಿನ ಗ್ಯಾಸ್ಟ್ರಿಕ್ ಆಪುಂಡು ಈ ಒಂಜಿ ಪದಂಗಿ ಕಾಯಿ ಮುಂಚಿ ಪೂರ ಪಾಂಡಂತೆ ಲಾಯ್ಕ್ ಆಪುಂಡು. ಅಂಚ ಇಲ್ಲಡೆ ಆತಿನ ಒಂಜಿ ಕಾಯಿ ಮುಂಚಿ ಒಂಜಿ 4 ಆತುಂಡು ಬೊಕ ಈ ಕೋರಿಲು ದೀಪುಜೆ ಕೋರಿಲು ಗಡಿ ಗಡಿ ಬತ್ತದ ಈ ಒಂಜಿ ಕಾಯಿ ಮುಂಚಿದ ಒಂದೇನು ಮಾತ ಗೆಪ್ಪುವ ಎಂಕ್ ದಾದನ್ನಾಗ ಎಂಕ್ ಡೈಲಿ ವೀಡಿಯೋ ಪಾಡ್ನ ಒಂಜಿ ಚಾಲೆಂಜ್ ಎಂಚೆಗೆ ತೊಂದೆನ ಬಟ್ ಎನ್ನ ಹೆಲ್ತ್ ಎಲ್ಲ ಮಸ್ತ್ ಬಣ್ಣ ಮಸ್ತ್ ಸಾಕಾಪುಂಡು. ಯಾನ್ ಡೈಲಿ ವೀಡಿಯೋ ಮಲ್ಪ ಅನ್ಪಿನಿ ಎಡಿಟಿಂಗ್ ಮಲ್ಪರೆಗೆ ಮಸ್ತ್ ಪೊಡ್ತದ ಆಗುಂಡು. ಮಾತ ಕೆಲಸ ಮಲ್ತಂತೆ ರೆಸ್ಟ್ ಮಲ್ಪಗನ್ನಾಗ ಏನು ಎಡಿಟಿಂಗ್ ಟೈಮ್ ಕೊರ್ಪೆ ಅಂಚ ಅವು ಗೊತ್ತಾಪುಜಿ ಕೆಲವೇರು ಏನನ್ಪಿರು ಪನ್ನ ಮೊಲೆದಾಲ ಬೇಲೆನೇ ಇಜ್ಜಿ ಮೋಲು ವೀಡಿಯೋ ಮಲ್ಪುನು ಪಾಡುನು ಒಂದೇ ಬೇಲೆ ಅಂದ್ ನಮ್ಮ ಪರಿಸ್ಥಿತಿ ನಮ್ಮ ಒಂಜಿ ಏನ ಬಂದ ಅವಾಗಲೇ ಗೊತ್ತಿಪ್ಪುಜಿ. ಎಂಕಲ ಪಿದೇ ಪೋದು ಬೆನೊಲಿ 4 ಜನ ಕಾಂಡ ಯಾನು ಜೋಕುಲೆಗೋಸ್ಕರ ಎಂಕ್ ಪಿದೇ ಪೋದು ಬೆನರೆ ಆ ಒಂದಿನೇಕಿ ಯಾನು ಯೂಟ್ಯೂಬನ್ನು ಆಪ್ಷನ್ ನನಗೆ ತೊನ್ನಿ ತೊಂದರೆ ಪೋದು ಇನ್ನಿಕ ಮಾನಿಟೈಸೇಷನ್ ಆಂಡ್ ನನ್ನಲ ದೇವೇರೆ ನನ್ನ ಚಾನಲ್ನ ದುಮ್ ಕೊನಪೇರೆ ಪನ್ಪಿನ ಒಂಜಿ ಒಂದುಂಡು ಮಸ್ತ್ ಜನ ಹೆಂಗೆ ಸಪೋರ್ಟ್ ಮಲ್ತ ನುಲ್ಲೆರು ಅಂಚ ನಿಗಲ್ನ ಸಪೋರ್ಟ್ ನನ್ನ ವೀಡಿಯೋ ಬರೋಂದುಂಡು ನಿಗಲ್ ನನ್ನಲ ಇಂಚನ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಎಂಕುಲು ತಿಂಡಿ ತಿಂಡ ಅಂಚನೆ ಇನ್ನಿತೊಂಜಿ ವೀಡಿಯೋ ಎಲ್ಲೇ ವೀಡಿಯೋ ನಿಗಲೆಗೋಸ್ಕರ ಶೇರ್ ಮಲ್ತೀನಿ ನಾನು. ಅಂಚನೆ ನನ್ನ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅದು ಮುಟ್ಟ ಮಾತಿರೆಗ್ಲ. ಟೇಕ್ ಕೇರ್. ಬಾಯ್ ಬಾಯ್.